ಅದು ಪರ್ದಿನ ಒಂಜಿ ಒಂಜಿಜ್ಜಿ ಅವು ಪರಂದಿರತೆ ಮುಚ್ಚಿ ಕೊಯ್ಯಲಿ ಯಾನಿ ಯಾಪ ಪನ್ಪ ಅಂದು ಕಾತೊಂತೀನಿ ಈ ಭತ್ತದ ಏ ಸಮಯ ಅಂಡಿ ಆ ಬೇಲೆಗೆ ಎಂತ ಕಲ್ಪಾರ ಬಿದ್ದಾಡ್ನ ಮಾರಿದೆ ಪೂರ ತೆಪ್ಪು ನತ್ತಲ ಹತ್ತು ಇತ್ತಲ ಬಕ ಅವು ಅದೇ ಕರಂಚು ನಾವು ತಮ ಪರಂದಿನ ಮಾತ್ರ ಎಪ್ಪುಡು ಗೊತ್ತುಂಡ ఒక దొంబుట్లో ఒక ఆయుజవు అవడే కొంచెం కొంచెం రడ్డింగ్ వాళ్ళు దుంబు అత్తనందు మళ్ళీ రాయిస్తాను ఓలు రడ్డింగోలు పెంచిన బగ్గులు వేను దేరు ఎత్తనది ఎత్తను భర్త నంచి గుడ్డే మినిపో ಅಲ್ಲೇ ಧನ್ಯವಾದ ಯಾನಿ ಓಟೋಲು ಈ ಸರಿ ಒಂಜಿ ಸೆಕೆದಾನಿ ಮಾರೆ ಸೈತ್ ಗೋರೆ ಚಕ್ ಮರಣ ದಿಂಚಿ ತೂಪೆ ಆತೇ ಮಲ್ಲ ಉಂಟದಲ್ಲ ಮಲ್ಲ ಒಂದಿಜ್ಜಿ ಪೆಲಕಾಯಿ ಇಂಚಿನ ಒಂದುಂಡ ಸಾವಯವ ಕೃಷಿ ಬಣ್ಣದ ಲೆತ್ತೇರಿ ಅನ್ನಾಡು ಸೌದಿ ಹಿಡ್ದು ನನೊಂಜಿ 4 ವರ್ಷ ಅಲ್ಪ ಬೇಲೆ ಮತ್ತು ಇತ್ತದ್ವೆ ಒಂಜಿ ಸೈಡ್ ಹಿಡು ಮುಕ್ಕಲ್ನ ಒಂಜಿ ಬೇಲೆ ತೋಡು ಕಾಂಡೆ ಅಯ್ಯೋ ಇನ್ನೊಂದು 4 ಗಂಟೆ ಎಲ್ಲ ಸರಿ ಕಟ್ಟಿ ಬೇಲೆ ಮಲ್ಪೂಜ ಅತ್ತೆ ನಾನು ಆ ಜನ ಏರಾರು ನಮ್ಮಡವತ್ತೆ ಮಾರಿದ ಫುಲ್ ಆ ಜನಕಾತಿ ಎಂಚ ಉಂಡು ಮುಂಚೆ ಅಂಚನೆ ಉಂಡು ಪೋಯ್ ಸರ್ತಿದ್ದ ಲೆಕ್ಕನೆ ಮುಂಚೆ ಎಡ್ಡೆ ಕೆಂಪು ಉಂಡತೆ ಓ ಮುಂಚೆ ಎಡ್ಡೆ ಕೆಂಪು ಒಯ್ದನತ ಪಾಡ್ದಾಯ ಬಕ್ಕ ತೂಡು ಕಜ್ಜಿಪು ದೇಶ ಅಂತ ಆ ಗಾಡಿ ಹಿಡ್ಕೊಂಡಾರ ಟ್ರ್ಯಾಕ್ಟರ್ ಇದರಲ್ಲಿ ನಾನು ಸರ್ತಿ ಪಂತೆ ಆ ಪರಿದಿನ ಪುರ ಕುಂಟು ಪಾಡ್ರೆ ಬಲ್ಲಿ ನಮ್ಮ ಸಾವಯವ ಕೃಷಿ ಎಂಚಿನವು ಏರ್ಲ ತೂವರೆ ಬರ್ಪೇರು ಜೋಕುಲ್ ಪುರ ಶಾಲೆದಕ್ಕುಲ್ ಬರ್ಪೇರು ಮುಲ್ಪ ಅಲ್ಪ ಬನ್ನಗ ನಮ್ಮ ನೀಟು ಪೋಡು ಎಡ್ಡೆ ಯೂನಿಫಾರ್ಮ್ ಪಾಡ್ದಿನಲ್ಕ ಯೂನಿಫಾರ್ಮ್ ಮುಳು ಮಣ್ಣಾ ಪೂಜಿ ಮಣ್ಣದ ವಿಷಯ ಅತ್ತು ನಮ್ಮ ಅಕುಲ್ ಬತ್ತದ ಫೋಟೋ ಪುರ ಗೆಪ್ಪುನಾಗ ಅಂಚ ಎನ್ನ ಪುದರ ಅಲ್ಲ ಪುಂಡು ದಾನೆ ಶಾಂತಕ್ಕ ತಾಲಜ್ಜಿನಿ ಇಂಚ ಚಾಪರಿಯಾರ ಚಾಯ ಕಟ್ ಬರ್ತೇನೆ ಪತ್ತೆಡ್ಡೆ ತಾತಿ ತುಕ ಮುಂಚೆ ತುಕ ಇರ್ನ ಎನ್ನತ್ತು ಅಲ್ಲೇ ಬಕೆಟ್ ಇದು ಕೋಡೆ ಮರಣಿಗೆ ಪರ ಆತಜ ಕಪ್ಪ ಆತಂಡು ಕೋಡೆ ಬೇತ ಬೇಲೆ ಇತ್ತಲತ್ತ ಐಕ್ ತಾನೆ ಓಕೆ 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 ಬೇಗ ಆವಡು ಅವನ ನಾವು ಪಚ್ಚ ಮುಂಚಿಗೆ ಪೊಡ್ಚಿ ಇಜ್ಜಿಜ್ಜಿ ನಾನು ಈ ಜಂಟ ಕಲ್ತದ ಅವಳು ಪೂರ ಎಂಚಲ್ಲೇರು ಪುರ ಹುಷಾರು ಇರುವೇರೇನೋ 5 ಜನ ಬರ್ಬೇಕು ಒಂದಿತ್ತೇರು ಓಲ್ಲೇರು ತಿರ್ತಾತೆ ದೊಡ್ಡ ಅಲ್ಪ ತಿರ್ತ ಅವ್ಳು ಬಜ್ಜೆ ಬೆಜ್ಜಿರು ಇದೇ ಶಾಂತಕ್ಕ ಒಂಜಿ ಪೆಲ್ಲಕಾಯಿ ಯಾನು ಒಂಜಿ ವಾರೋಡ್ದು ಒಂಚಿತ್ತು ಒಂದುಲ್ಲೆ ಇತೇ ಸೈಜ್ ನೆಡ್ದು ಮಲ್ಲ ಪೂಜಿ ಇಂಚಿನವು ಪೆಲ್ಲಕಾಯಿ ಎಂಕಲ್ ಮಲ್ಲ ಅಲ್ಪನತ್ತವ ಐತಾತಿಗ ಅದೇ ಬಂದಿನಿ ದಾಲ ಕಣ್ಣು ಬರುದುಂಡ ದಿಷ್ಟಿ ಮುನಿ ಬರುದುನ ಏರ್ನಲ್ಲ ದೃಷ್ಟಿ ಏರ್ನ ಇರ್ನೇ ಬರೋಡು ದಿನಾಲ ತಗೊಂಡ ಇರ್ನಲ್ಲ ದೃಷ್ಟಿ ಅವು ಆತಾಯ ನಾನು ಒಂದೊಂದು ಈ ಗಿಡಲು ಪೂರ ಕರ್ಚಿದು ಬೋತಾ ಎಂಚಿನ ಈ ಗಿಡ ಬೋಳೆ ಒಂದು ಇಂಚಿನೇ ಈ ಸರಿ ಪಚ್ಚೆ ಮುಂಚೆ ಆತನ ಒಂದು ಇಂಚಿನ ಅವು ಪರಂದು ದಿನ ನಾವು ದಕ್ಕಲೆ ಅವು ಹಾಲಾದ ಹೋಗ್ತೀನಿ ಆಯ್ತಾ ನಡುಟು ಬಾಂಡ ಗೊತ್ತಾಗ್ತದೆ ಪಾಡು ಮಲ್ಲಿಗೆ ಅವು ಪೆಜ್ಜು ಅಲ್ಲ ಐಟ್ಲ ಉಂಡು ಅವಳು ಗೆಪ್ಪಲಿ ಅವು ಹಾಲಾಪಡವು ಕಪ್ಪಾಪಡವು ಎಂಕಲ್ ದೆಪ್ಪು ಅನ್ನ ಈ ಪಕ್ಕಡೆ ಜಿನ ಮೂಲು ಅಂತ ಒಂದು ಪಕ್ಕಡೆ ಬೇಲೆಲ್ಲ ಆಪುಜಿ ಏತ್ ಮುಂಚಿಗೆ ಏತ್ ರೇಟ್ ಉಂಡುಗೆ ದನ್ನಕ್ಲು ಎಂಕಲ್ದಾಗ ಅಲ್ಲ ಏರ್ಲ ಪಾತೆರ್ನ ಕೇಂದ್ರ ಮುಂಚಿದ ರೇಟದ ಬಗ್ಗೆ ಮನೋಲಿಗೆ ರೇಟಿಗೆ ಆತನ ಕೆಜಿಗೂ 150 ಓಲು ಮರೆ ಮನೋಲಿ ಊರ್ದ ಮನೋಲಿ ಸಂದಕ್ಕ ಮನೋಲಿಗ 150 ಯಾನು 4 ವರ್ಷ ಬೇಲೆ ಮಲ್ಪುನಾಯ್ ಸೌದಿಡು ಎತ್ತೇರು ತರಕಾರಿಡು ಪೂರ ನಮ್ಮ ಆರ್ಗ್ಯಾನಿಕ್ ಸಾವಯವ ಕೃಷಿ ಎಡ್ಡೆ ಆಪುಂಡು ಮಾಡು ಎಡ್ಡೆನ್ನ ನಮ್ಮ ತರಕಾರಿ ದೆತ್ತೊನ್ನಾತ ಬೇತೆ ಊರ್ದು ಬೇತೆ ತರಕಾರಿ ಆಪುಜಿ ಕೆಮಿಕಲ್ ಮಲ್ತಿನ ತರಕಾರಿ ಬಂಜಿಗೆ ಆಪುಜಿ ತಿನ್ಪೇರ್ ಮಕ ತಿನ್ನಂತ ಆಪುಜಿ ಅಂಡ ನಮ್ಮ ದಿನ ಪೋಡತೆ ನಮ್ಮ ದಿನ ಪೋಡತೆ 50,000 ಸಂಬಳ ಇತ್ತೆ ನಿಂಗೆ ಕೌಲು ಪುನಗ ಮೂಲಿತ್ತೆ ಎಂಕ್ ತಿಂಗಳಿಗೆ 20,000 ಆಪುಜಿ ಆಪುನನ್ನ ಕಾಪುಡು ಅಂತೆ ಹೊರಾಣೆ ಅಂತೆ ಬರ್ಪುಂಡ ಅತೆ ಬೆಂಡೆಲ್ಲ ಈ ಸರ್ತಿ ಮಲ್ಲ ಆತಂಡು ಬೆಂಡೆ ಅಂಡ ಜಾಸ್ತಿ ತೋಜೊಂಜಿದ್ದಿ ಜಾಸ್ತಿ ತೋಜಿನೆಲ್ಲ ಮಲ್ಲಿಜ್ಜಿ ಬೆಂಡೆಕಾಯಿ ಉದ್ದ ಉಂಡತ್ತೆ ಯಾವ ರಡು ಮೂಜಿ ಬೆಂಡೆಕಾಯಿ ಆಪು ನೆಡ್ದು ಒಂಜೇ ಬೆಂಡೆಕಾಯಿ ಉದ್ದ ಅಂಡ ಯಾವ ಇರು ಬಾರಿ ಹುಷಾರುಲ್ಲಾರು ಅಂಚತ್ತು ನಮಕ್ ಎಂಜಿ ಏತು ಉಪ್ಪಾಡು ಉದ್ದ ಉಪ್ಪಾಡು ಎಲ್ಲಿ ಉಪ್ಪಾಡು ಕುದ್ಯ ಉಪ್ಪಾಡು ನಮ್ಮ ಮಾರುನ ಕೆಜಿ ಲೆಕ್ಕ ಕೊಡತ್ತೆ ಅಂದ ಐಕೆ ಪನ್ಯಾನ್ ನೀವು ಒಂಜಿ ಬೆಂಡೆಕಾಯಿ ಅರ್ಧ ಕಿಲೋಮೀಟರ್ ಬರ್ಪುಂಡತ್ತೆ ಬಾಕ ಅವಳು ಇರಾಯ್ತು ಹೆಚ್ಚು ಆಸೆ ಮಲ್ಪೋಚಿ ಕುರೆ ಮಲ್ಪೋಚಿ ಎಂಕಲ್ ಬೆನ್ಪ ದಾಲ್ ತೊಂದರೆ ಜಾವೆ ಈಜಪ್ಪ ಅಂಚ ಬರ ದಾಲೇಜಿ ಹೆಂಗ ಯಾನ್ ಬಂಡ ಕೋಡೆ ಅಲ್ಪ ಆರು ಕುಕ್ಕಾಜದ ಆಡಳಿತ ಮುಕ್ತೇಸರ ಒಳ್ಳೆರದು ಆರ್ನ ಇಲ್ಲ ಬೋದಿತ್ತೆ ಆರ್ನ ಒಂಜಿ ಬೆಂಡೆ ತೂದು ಯಾಂದಾಯ್ತು ಏತು ಉದ್ದ
ಎಂಕ ಬಾರಿ ಒಂಜಿ ಆಸೆ ಅಂಡ ಐತ ಒಂಜಿ ಉಪ್ಪಡೆ ಅಕ್ಕಲೆ ಎಡ್ಡೆ ಐಕ್ ಪಾಡು ಇರು ಮಾತ ಗೊಬ್ಬರ ಎಡ್ಡೆ ಪಾಡ್ನ ಎಡ್ಡೆ ಆಪುಂಡು ಇಂತ ಓವು ಲಾಪು ಜನ ಒಂದು ಲಾಪು ಜವಿ ಅಕ್ಕಲ್ ಒದ್ದೊಂಡು ಮುಕ್ಕಲ್ನ ಎದ್ದೊಂಡು ನಮ್ಮ ಲೆಕ್ಕ ಪಾಡ್ರೆ ಬಲ್ಲಿ ನಮ್ಮ ಏತುಂಡು ಐನ್ ಮಾತ್ರ ತೂ ಅಂತಕ ಯಾನು ಒಂಜಿ ಎನ್ನುನು ಐಡಿಯಾ ಹಿರೇ ಗೊತ್ತುಂಡತಿ ಎನ್ನಡ್ದು ಹೆಚ್ಚಿ ಈ ತರಕಾರಿದ ಬಗ್ಗೆ ಹಿರೇ ಗೊತ್ತುಂಡು ಅಯ್ಯೋ ಹಿರಿಯರ್ ತೆಚ್ಚಿರ್ ನನ್ನ ಆಪಲ್ ಉಂಡತಿ ಬಿತ್ತು ಪಾಡ್ನಾಗ ಈತೆ ಫಲ ಬರ್ಪುಂಡು ಆಗ ಗೊತ್ತು ಬೋಡು ಬಿತ್ತು ಪಾಡ್ನಾಗ್ಲ ಗೊತ್ತು ಬೋಡು ಆ ಜಾಗಗ್ಲ ಗೊತ್ತು ಬೋಡು ಅಂಡ ಏತ ಸಮಯ ಈ ಬಿತ್ತು ಕೊಡಿಪುಂಡು ಅವು ಗೊತ್ತು ಚಿಂದಂಡ ವೇಸ್ಟ್ ಅಂತಕ ಒಂಜಿ ಐಡಿಯಾ ಬರೋದುಂಡು ಅದೇ ಈ ಇತಿಥಿಯಲ್ಲಿ ಮುಂಚೆ ಬತ್ತೊಂದು ನಮ್ಮ ದಿನಗೆಪ್ಪು ನಡೆದಿಲ್ಲ ಈ ಕ್ಯಾಪ್ಸಿಕಮ್ ದಯ ಮಲ್ಪರೆ ಬಲ್ಲಿ ಮಲ್ಪ ಓಳ್ ಮೂಲ ಕ್ಯಾಪ್ಸಿಕಮ್ ಮಲ್ಲ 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 ಅವೇ ಎಡ್ಡೆ ಮತ್ತೆ ಕೆಲವು ತಕ್ಲಿಕ್ಕೆ ಆಪುಜಿ ಇಂದು ಅಗತ್ಯ ಮುಂಚಿಂದು ಮಾತ್ರ ಬೋಡೈನಿ ಅಂಚತ್ತು ಐಟ್ ಪಚ್ಚೆಲ್ಲ ಬರ್ಪುಂಡು ಕೆಂಪುಲ ಬರ್ಪುಂಡು ಕಲ್ಲರ್ ಬರ್ಪುಂಡು ಮಂಜಾಲ್ ಬರ್ಪುಂಡುಗೆ ಇರು ಪಚ್ಚೆ ಬೂರಲ ಉಂಡು ಅವು ಕಲರ್ ಮತ್ತೆ ಕಲ್ಲರ್ ಬರ್ಪುಂಡು ಅತ ನಾನು ಎಂಚ ಒಂದು ನಮ್ಮ ಕ್ಯಾಪ್ಸಿಕಮ್ ಮಲ್ತಂಡು ಎಂಚ ಆವಂದಲ್ಲ ತರಕಾರಿದ ಪೂರ ಆರೆಗೆ ತರಕಾರಿದ ಬೊಕ್ಕ ಅಂತಕ್ಕಾಗೆ ಗೊತ್ತಿಲ್ಲ ನಾನು ಈರು ಏತು ವರ್ಷ ಹಿಡಿದಿಂಚಿ ಬೇಲೆ ಮಲ್ತೊಂದುಲ್ಲ ಮುಲ್ಪ ಹಿರೇಕ್ಲ ಗೊತ್ತು ಪಡತ್ತ ಅವಂತೆ ಇಲ್ಲಡ್ದಲ್ಲ ಇಂಚ ಓ ಈರಾಯ ಬೇಲೆ ಮೆಲ್ಲ ಮಲ್ಪು ಎಂದು ಅನ್ಪುಲ್ಲ ಈರಿ ಪಿರಾಯ ಬೇಲೆ ಮಲ್ಪು ನಾನು ಉಂತಾದ ಪಾತೇರ್ನುಲ್ಲ ಈರಿ ಬೇಲೆ ಮಲ್ತಂದು ಪಾಡಿ ಪಕ್ಕಡಿಜಿನ ರಾಲ ಬೇಗ ಬೇಗ ಕಸ ಬಿಜ್ಜಂದ ನಕಲು ಬರ್ತದ ಪಾತೇರ್ಲೆಕ್ಕ ಪಕ್ಕಡಿಜಿನ ಖರ್ಜೂರ ತೂತಾರ ಇರು ಅಂದಾನೆ ಗಜಿರ ಆಡ್ದು ಕಜಿ ಅತ್ತ ಐಕ್ ಖಜೂರ್ ಬಂಡ್ಪೇರು ಖಜೂರ್ ಅಂದೇ ಗಜಿರ ಬರ್ದು ಖಜೂರು ಬಂದು ಅವು ತಿಂತಾರ ಇರು ದಾನೆ ತಿನ್ನೊಂದು ಎಂಕಲ್ ನರಮನೆ ಅತ್ತ ಅತಿ ಊರು ತಿಕ್ಕೊಂಡ ನಾಳೆ ತಿಕ್ಕಂದನ್ನ ಜಾತ್ರೆ ಅಲ್ಪ ಪೂರ ಮಾರುಜೇರ ಆಕ್ರೋಟ್ ಮಾಲ್ವರಿಗೆ ಅತಿ ಅವನು ಮುಲ್ತ ಬಿಡುಕ ಅಂತ ಪಿದೇವ್ರದೇವರೆಲ್ಲ ಕಂಡು ಕೊಡ್ತಾರೆ ಇದಕ್ಕೆ ಇದಾಗಿರ್ದ ಎಂಕಲ್ ತಿಂತಿಜಾರ ಅವೇನು ಒಂಜಿ ನೋಡಿ ವಾ ಒಂಜಿ ರುಚಿ ವಾ ಒಂಜಿ ಚೀಪೆ ಭಾರಿ ಎಡ್ಡೆ ಎಲ್ತಿಗೆ ಬರೋ ಭಾರಿ ಎಡ್ಡೆಗೆ ಅವು ಮುಲ್ಪ ಒಂಜಿ ಪ್ಲಾನ್ ಮಲ್ಬುಗಾನ ಓ ಮೂಲ ಗಜಿರ ಓ ಕಂಡೋಡು ಬಾಲ ಅದಲ್ಲ ಆಪಿನಲ್ಕ ತೋಜು ಜಲ್ಪ ಅವು ಎಂಚೆಲ್ಲ ಅರ್ಧ ಒಂಚೂರು ಡಿಸ್ಪ್ಯೂಟೆಡ್ ಉಂಡು ಐಟ್ ಖರ್ಜೂರ ಬಾಡ್ಕ ನಮ್ಮ ಬಚ್ಚಾವು ಲಾಸ್ಟಿಗೆ ನಿಕ್ಲೆಗೆ ಬೋಡತ್ತೆ ಜಪಡ ಲಾಸ್ಟ್ ನಿಕ್ಲೆಗೆ ಅವು ಮಲ್ಲನ್ನೆರ್ಲ ಅವಲೇ ದೀತೀನಿ ಕಡೆಕ್ ಅವು ಜಾಗ ಅವು ಕಂಡ ದಾಯ ದೀತೀನಿ ನಿಕ್ಲ ಕುಟುಂಬ ತಕ್ಲೆ ಮತ್ತೆ ಜಪಡ ಈ ರೀತಿ ನೈಟ್ ಕೃಷಿ ಮಲ್ಪಾರ ಪೋಯಾರಲ್ಲ ಪಕ್ಕ ಅವು ಜಲ್ಪಾರ್ಲಿ ಅರ್ಧ ಅಕ್ಲೆ ಬೋತುಂಡತೆ ಅವು ಅಕ್ಲೆಗೆ ಅತ್ತೆ ನಿಕ್ಲೆಗೆ ಮೋಕ್ತೆ ಸೇರು ಏರಿ ಅರೆಗೆ ಬೋತು ನಾವು ಅರ್ಧ ಅರೆಗೊಂಡು ಅರ್ನತ್ತಿ ಅವು ಬೇತೆ ನಿಜ ಒಂದೊಂಜಿ ಏರ ಕಾರ್ದಾಡಿಟ್ಟು ಮಾತು ಬೋತಿರ್ತುಲಿ ದಾದನ್ ಅವಾಯ್ ನಾನು ಕೆತ್ತನ ಗತ್ತ ಎತ್ತರೆ ಗೊತ್ತು ಪಂದಿನ ಕಲೆ ದಾಯೆ ದೀಪನ ನಮ್ಮ ಎತ್ತರೆ ಗೊತ್ತು ಪೋಡು ತುಲಿ ಇರೇ ಗೊತ್ತುಂಡತಿ ದೋಸ್ತಿ ಇರ್ನ ಬಗ್ಗೆ ಬಾರಿ ಅಡ್ಡೆ ಬಾತಿರ್ವಿ ಶಾಂತಕ್ಕ ಒಂಜಿ ಇತ್ತಿಂಡ ಇಡೀ ಕುಮೇರಿನ ಆಳು ಇರುವಣ ಅಂಚ ಅತ್ತನ್ನ ಹೇಗಿಂದ ಇತ್ತ ಪಿದಾದಾಗ್ಲ ಬೇಲೆಗೆ ದಿಂದ ಈ ಬೇಲೆ ಎಡ್ಡೆ ಮಲ್ಪ ಪೂರ ಸುರು ತಂದು ಬೊಕ್ಕ ಊರು పోయిన ಬರ್ಪಿಗೆ ಎಂಕಲ್ ಅಂಚ ಎಂಕಲ್ ಮುಟ್ಟಾನೆ ಎಪ್ಪುಣತ್ತ ಯಾಪಲ ಎತ್ತನಲ್ಲ ಅನ್ನೆರ್ಲ ಎಪ್ಪುಣ ಬರ್ಪ ದುಮ್ಮುಲ ಬರುವಂತ ಇತ್ತಲ ಇರ್ಲೆತ್ತಿ ಬಿಟ್ಟು ಎಂಕಲ್ ಬರ್ಪು ಜನ ಅತ ಐಕೆ ದಾಖಲೆ ಮತ್ತೆ ಯಾಪಲ ವಿಶ್ವಾಸ ಬೋಡು ಕೆಲವರೇ ಪೂರ ಅಂಚ ದಾಖಲೆ ಮತ್ತೆ ಭಾರಿ ವಿಶ್ವಾಸ ಎಂಕಲ್ ತಾನೆ ಕಂಡಿದ್ದಾನ ಶಾಂತಕ್ಕ ನಾನು ಯಾಪಲ ಕೇಂದ್ರನ ಇರ್ ಕೆಲವು ಸರ್ತಿ 10 ಗಂಟೆ ಬರ್ಪಾರು ಯಾನ್ ದಾನಿ ಲೇಟ್ ಅಂಡ್ ಬಂದ್ಪೇನ ಅಂದ್ ಯಾನ್ 10 ಗಂಟೆ ಬೈತೆ ಅಂದು ಫೋನಾಗ ಎಲ್ಲ ಏನ್ ಮಾಡ್ತೆಲ್ಲ ಆತನು ನಮ್ಮ ಹೆಚ್ಚ ಪೋಯಿನ ಲೆಕ್ಕ ಇಜ್ಜಿ ನಮ್ಮ ಕಮ್ಮಿ ಬತ್ತಿನ ಮಾತ್ರ ಲೆಕ್ಕ ನಮಗ ಪೋಯಿನ ಲೆಕ್ಕ ಬಲ್ಲಿ ಪೋಯಿನ ಲೆಕ್ಕ ಉಪಾಟ್ ಇದು ಇರೇಕ್ ನೆಟ್ ಬಾರಿ ಒಂಜಿ ಖುಷಿ ಕೊರ್ಪಿನ ತರಕಾರಿ ಹೋಗಿ ಬಂದ್ಲಿ ಹೆಂಗ ಕರ್ಕೊಂಬಿಡಲ್ಲ ಒಯ್ಕಲ ಬೋಡ ಅಗತ್ಯ ಬೋಡೈನೇ ಕರ್ಕೊಂಬಿಡಾವು ಹಲ್ವಾ ಮಲ್ಪೇರು ಐತಿ ಹಲ್ವಾ ಮಾತ್ರ ಅತ್ತೆ ಸಾವುಗು ಕಡುಪು ಏರು ಚಟ್ಟಂಬಡೆ ಸಾವು ಹೆಂಗೆ ಮತ್ತೆ ಮತ್ತೆ ಬುಕ್ಕ ದಯಗಿರಿ ಖುಷಿ ದಯಗಾತು ಕರ್ಕೊಂಬಿಡ ಬಾರಿ ಎಟ್ಟೆನ್ನ ಜೋಕ್ ಬಾರಿ ಎಟ್ಟೆ ಹೆಲ್ತ್ ಕೆಡ್ಡೆ ಕೆಲವರು ಪುನಕ್ಕುಲ್ ಮತ್ತೆ ಕಾಂಡಲಕ್ಕ ಜ್ಯೂಸ್ ಮಲ್ತ್ ಬರ್ಪೇರಿಗೆ ಏರೋ ಅದು ಕೆಲವು ಬರ್ಪೇರಿ ಅಕ್ಲೆ ಪನ್ಯ ಓಹೋ ಅಂತಕ್ಕ ಅದು ಎಂಕದಲ್ಲ ಒಂಜಿ ನಾಲೆಜ್ ದಾಂತಕ್ಕೆ ಏನು ಮಾಡೋದು ಬೇಜಾರು ಅಲ್ಪಡ್ಚಿ ಯಾನ್ ಬಂತ ಈರಕ್ಕೆ ಗೊತ್ತುಂಡು ನಮಕ್ ಅಲ್ಪ ಉಂಡತೆ ಅಲ್ಪದ ಊಲಗೇನ್ಲೆ ಇರು ನಮ್ಮ ಪಿದೈ ಊರ್ದ ಓ ತರಕಾರಿ ಲಗೇನ್ಲೆ ಅವು ತರಕಾರಿ ಉಂಡು ಅಲ್ಪ ಒಂಜಿ ಸಾಲಿಕುಂಡು ಮೆಟ್ರೋ ಉಂಡು ಬೊಕ್ಕ ಮೆಟ್ರೋ ಮೂಲ ಶುರು ಆತ ತರಕಾರಿದ ಪುದರ್ ತರಕಾರಿದ ಪುದರ್ ಯಾನ್ ರೈಲ್ ಉಂಡು ಅಂಚ ಅವಲ ಉಂಡು ಈತೆ ನಮ್ಮ ಕೃಷಿಕರು ಯಾನಿತ ಕೃಷಿಕೆ ಗೊತ್ತಾನ ಈತೆ ಎಂಕ್ ಒಂಜಿ ನಾನೊಂಜಿ 10 ವರ್ಷ ಪೋಯಿ ಬೊಕ್ಕ ನನ್ನ ಬದುಕುನ ಡೌಟ್ ಅಂಚತ್ತು ಒಂತ ಬೇಲೆ ಮಲ್ಪರೆ ಕಷ್ಟ ಅಂಡ ಸರ್ಕಾರದಲ್ಲ ಕುರ್ಪುಂಡ ಪೆನ್ಷನ್ ಮಣಿ ಏರೆ ಎಂಕ್ಲೆ ಸರ್ಕಾರಕ್ಕೆ ನಿಖಲ್ದಾಲ ಕೊಡ್ತಾರೆ ಜೊತೆ ಮುಖ ಸರ್ಕಾರ ನಿಕ್ಲೆಗೆ ಎಂಜ ಕೊಡ್ತೀನಿ ಸರ್ಕಾರಕ್ಕೂ ನಮ್ಮದಲ್ಲ ಕೊಡ್ತಾರೆ ಈ ದಾತ ಮುಲ್ಪ ಬಾರಿ ಇಟ್ಟು ಒಡ್ಡವನು ಮತ್ತೆ ಅಂಚ ಭಯ ಬಚ್ಚಿರಾಜೆ ತಿಂದ್ರೆ ಅಂದ ಅದು ನಾನು ಈತ ವರ್ಷದಿಂದ ಮಾಲ್ತೊಂದುಲ್ಲೆ ಅಕಲಿಪುರ ರಿಟೈರ್ಡ್ ಅನ್ನೋದಲ್ಲ ತಿಕ್ಕೊಂಡ ಸರ್ಕಾರದ ನಿಖಲ್ ಕೊರ್ನ ತಾಲ ತಿಕ್ಕು ನಿಖಲ್ ಕೊರಡು
ಸರ್ಕಾರ ದಾಲ ತಿಕ್ಕುಜಿ ತರಕಾರಿ ಹೊಡೆದು ದಾಲ ತಿಕ್ಕಂದು ಅಯ್ಯೋ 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 ಒಕ್ಕೊಂಜಿ ಸಂತಕ ದಾದಿ ಈ ತರಕಾರಿ ಇಂಚ ಮಾರನ ಹಿಡ್ದಲ್ಲ ಬಿತ್ತಿಗೆತ್ತದ ಮಾರನ ಕಾಸು ಜಾಸ್ತಿ ಅಪ್ಪನಿಗೆ ಓತೆ ಇರೆ ಪುಡ್ಸೊತ್ತಲ್ಲ ಉಂಡತ್ತೆ ಬಿತ್ತಿದ್ದೆ ತಂದೆ ಹೋಯ್ತಾ ಇರ್ನ ಸಾಮಾನ್ದಾನೆ ತರಕಾರಿದ ಅವೇ ಬಣ್ಣಿಯ ನಾವು ಒಂದು ಮುಂಚಿದ ಬಿತ್ತು ಅಲ್ಸಂಡೆದ ಬಿತ್ತು ಇರ್ನ ತರಕಾರಿದ ಬಿತ್ತಿ ಇರೇದೆ ಪುಲಿ ಅದು ಬಿತ್ತಿಗೆ ಡಿಮಾಂಡ್ ಉಂಡು ಈರು ಪಾತಿರ್ನಕನೆ ಅಂದಾಜು ಆಪುನಂಡ ಈರು ವಾ ಲೆಕ್ಕ ಪುರ ಪಾಡು ಈರಪ್ಪಗ ಪಿದೈರುಡು ಒಂಜಿ ನರಮಾನೆ 10 ರೂಪಾಯಿ ಕೊಡ್ತು ಇರತ್ತೆ ಉಣಗನೆ ಅಂದಾಜು ಯಾನು ಏತು ವರ್ಷ ಇರುತ್ತೆ ಯಾನು 22 ವರ್ಷ ಇತ್ತೆ 22 ವರ್ಷಡು ಯಾನು ಏತ್ತು ಜನಕ್ಕೆ ಬೇಲೆ ಮಲ್ಪರೆ ನಾನು ಪ್ರಯತ್ನ ಮಾಡಿದೆ ಮುಟ್ಟೈತಿನೇ ಅಂಡಲ ಮಲ್ತೆ ಬೇಲೆ ಮಲ್ತು ಕೊರ್ತೆ ಒರಿಯಾಗ ಎನ್ನ ಪಲ್ದಿನ ಮಗ ಕುಟುಂಬದಕ್ಲೆ ಮಾತ್ರ ಒರಿಯಾಗ ಬೇಲೆ ಮಲ್ತು ಕೊರ್ತೆ ಯಾನ ಏರ್ಲ ಯಾನ್ ಅಲ್ಪಲ್ಲ ಜನಸೇವೆ ಮಲ್ದೆ ಮುಲ್ಪ ಬತ್ತು ತರಕಾರಿ ಸೇವೆ ಮಲ್ಬಿಡು ಆ ಮುಖೇನ ನಮ್ಮ ಜನಸೇವೆ ಒಂದು ಯಾನು ಈತಿ ಎಲ್ಲೇ ಜಾಗದ ಯಾನು ಈತ ಟೈಮ್ ಕೊರಿಯಾಡ ನಮ್ಮ ಅಡಿಕೆ ತೋಟ ಈಗ ತೂಪಿನಿ ಅಡೆ ಹೊರ ಹೋದ್ ಬರ್ಕ ಅಲ್ಪ ಉಳ್ಳೇರು ಅರ್ಜನ್ ಉಳ್ಳೇರು ಇತ್ತು ಹೆಂಗೊತ್ತೆ ಬಲ ಅವ ಯಾನಿಜ್ಜಿನ ಧೈರ್ಯ ಜಾಜನ ಅಂಚತ್ತು ವಿಷಯ ಗೊತ್ತುಂಡು ಅಕುಲು ಏನನ್ನು ಮಾಡ್ತೀನಿ ಬೇರೆ ಅಕುಲು ಯಬ್ಬ ಬಲೆ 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 10 ಇಂಚಿ ದನಿಮೆ ಕೂರೆಪ್ಪಟ್ಟು ಕೂರೆಪ್ಪಟ್ಟು ಅಂತ ಕೂರತ್ತು ಮೇನು ಮೇಯ್ಟ್ಲು ಕೂರೆ ಏನು ಕೋಡ 500 ರೂಪಾಯಿ ಬೈ ಅಡಿಕೆಯಲ್ಲಿ ಆಜ ನಂದು 100 ರೂಪಾಯಿ ಕೊರ್ನೆ ಅತ್ತ 100 ರೂಪಾಯಿ ಅಂದ ದೆತ್ತು ಮುಸುಂಟು ದಕ್ಕ ಸೀತಾ ಬೈದು ಎಲ್ಲ ಬೇಲೆ ಬರ್ಚೆ ಎಂಕ್ ವಾತಿ ಈ ಐರ್ದು ಮಲ್ಲ ನಾಟುನೆ ಬಂತ ಬಲ ಬೈ ಬಲ ತಿತ್ ಬೈ ಮೈನ್ ಪಾಟ್ ಓಯನ್ನ ನೇಪ ನಾನು ಆ ಗಾಡಿ ಇವತ್ತು ನಿಂಜಲ್ಲ ನಾನು ಸ್ವಲ್ಪ ಬಚ್ಚಿರೆ ತಿಂದೆ ಅನ್ನ ಬಚ್ಚಿರೆಡು ಅವು ಬಜ್ಜಿ ಗೊತ್ತಾಗಲ್ಲ ಮುಲ್ತ ಸಾರ ಉಂಟು ಜಾಯ್ತು ಒಂಜಿ ಪೋಂಡಾನೆ ಇನ್ನೊಂದು 4 ಬೋಂಡ ತಿಂಗಳಿಗೆ ಏತಾಂಡು ನೂತ ಇರುವ ಬಜ್ಜೆ ಇದ ಲೆಕ್ಕ ತೋಡು ಇಂಕ ಧೈರ್ಯ ಇಜ್ಜಾಯನ ತೂಪ ಹಿರ್ನ ಬಜ್ಜೆ ಎಂಚ ಲಕ್ಕದ ಹೋಗು ನಾನು ಅಂಗಡಿ ಲಾಸ್ ಆತಿನ ದಾಲ ಮಲ್ಪೆ ಅಂದ ಆರು ಏನ್ ಕೊಂಚಿ ಡೌಟ್ ಆವೊಂದು ಎಕಡೆ ದಿಂಚಿ ಇಜ್ಜಿ ಅನ್ನ ಈ ಪಕ್ಕನೆ ಸಂಶಯ ಮಲ್ಪೋಚಿ ಅಪ್ಪಲ ಗೊರ್ಚಾತ ಬಜ್ಜೆ ಅಂಚೆ ಅಜ್ಜೆ ಒಂಜಿ ತಿಂದುಕೊಂಡೆ ದಾದಾಪುಡು ಕಾಂತಕ್ಕ నేను నూక్కొని పోరాపి ఏమో ట్రాక్టర్ తెప్పారా మనం ఎంజిన్ ట్రాక్టర్ నీకు నేను నూకేరా అప్పజ ఆ సొంట బచ్చుండి ఒక ఊవి కాపుని ಆಗ ಈ ಗಾಡಿ ಆಪಜಿಗೆ ಟ್ರ್ಯಾಕ್ಟರ್ ದೆ ತಂದ್ಕೊರೋಡ್ಗೆ ಟ್ರ್ಯಾಕ್ಟರ್ ಉಲೆ ಎನ್ನ ತೋಟೋಡು ಒಂಜಿ ವಾಯು ಮಾಲಿನ್ಯ ಇಜ್ಜಿ ಶಬ್ದ ಮಾಲಿನ್ಯ ಇಜ್ಜಿ ಶಬ್ದ ಅವೇ ಎರಡದಾಲ ಬುಡು ದಾಲ ಐಕ್ಯ ಬಟಾಟೆ ಪುರ ದಾಲ ಇಜ್ಜಿ ಮುಲ್ಪ ವಾಯು ಮಾಲಿನ್ಯ ಬುಡ್ಚಿನ ಐಕ್ಯ ಡೀಸೆಲ್ ಚಿಮ್ನೆನ್ನೆ ಪುರ ಪಾಡ್ದು ಇಡೀ ನಮ್ಮ ತೋಟಕ್ಕೆ ವಾಯು ಮಾಲಿನ್ಯ ಅಂಡ ಭಾರಿ ಕಷ್ಟ ಮುಂದೇನು ನಾನು ಏತ್ ಖರ್ಚು ಮಾಡ್ತೇನೆ ಗೊತ್ತುಂಡ 1,250 ರೂಪಾಯಿ ಕೊಡ್ತೇನೆ ಓ ದೇವ ಹಾಗೆ ಗೊತ್ತುಜ್ಜಿ ಒಂಜಿ ಸಾರ ಏನ್ ಮಾಡೋದು ಇರ್ನ ತಿಗಲೆ ತಿಂಚಿಕಣಬೆ ತಾವು ಅವ್ ನೂಕೇರಾಪಜಿ ಬ್ಯಾಗ ಇತ್ತೆ ಈತೆಲ್ಲೇ ಪ್ರಾಯಡೆ ಐ ನೂಕೇರಾಪಜಿ ಬನ್ಪೇಯ ನನಂಬೆ ಮಲ್ಲ ಶಾಂತಕ ನಾಟಿ ಶಾಂತಕ ಸ್ವಲ್ಪ ಕಾಡು ಪ್ರಾಣಿಲೇನ ಭಾರಿ ಒಂಜಿ ಕಾಟ ಇತ್ತಿನಲ್ಕ ತೂಜುಂಟು ಅಲ್ಪ ಅರ್ಧ ಪಾಡೊಂದುಂಟು ಇಜ್ಜನ್ನ ಕೋಡೆ ಬೇರೂರು ಅಡ್ಡ ತಿಕ್ಕದಂಡ್ರಿ ಕೋಡೆ ರಾತ್ರಿ ಅನು ಒಂಜಿ ಗಲ್ಗೆ ಜೈದಿಜಿ ಇಡೀ ರಾತ್ರಿ ನಾಯಿ ಕುರೇಪುನು ಪಿದೈ ಬರ್ರೆಲ್ಲ ಪೋಡಿಗೆ ಹಾಪುಂಡು ಇತ್ತೆ ಅನು ಆ ಬಂದೂಕು ಪೊಲೀಸ್ ಸ್ಟೇಷನ್ಗೆ ಬೋದು ದೀದಿತ್ತೆ ಓಟಿತ್ತಿನತ ನನ್ಲ ಪಿರ ಗುರುತುಜೇರು ಒಂದು ಇತ್ತಿನ ಕಾಡು ಪ್ರಾಣಿಲು ಪೂರಾ ಬತ್ತದ ಹಾಲು ಮಲ್ತೊಂದುಲ್ಲ ಇಂಕ ಭಾರಿ ಟೆನ್ಷನ್ ಆವೊಂದುಂಡು ಅತ್ತತ್ ಎಂಚಲ ಇಲ್ಲಾಡ ಬೋರ್ಡ್ ಮಾಡದಿಜ್ಜಿ ನಿಕ್ಕಲು ಈರ್ಲ ನಾನು ಕೋಡೆ ರಾತ್ರಿ ಬೊಬ್ಬೆ ಆಡ್ ನುಂದತ್ತ ಅವು ಬೊಬ್ಬೆ ಆಡ್ದಿನಿ ಎಂಚಿನ ಎಡ ಮರ ಪಟ್ಟಿ ಅವು ಕೋಡೆ ಬೆರು ಬೈದಿನಿ ಬೆರು ಬನ್ನಗ ಇಂದು ಮಾತೊಂಡತ್ತ ನೇನು ದೀಪುಜಿ ಬೆರು ಬತ್ತೆ ಹೆಚ್ಚ ನೇನು ತಿನ್ಪುನಿ ತೋಜುಂಡ ಕೊಕ್ಕ ಐನ್ ತಿನ್ಪುನಿ ಐಕ ನಾಯಿ ಕೊರೆಪುನಿ ಬಕಂಜಿನ ಈ ರೀತಿ ಎಂಜಿನ ಅನ್ನಿ ಮರಬಟ್ಟಿ ಮರಬಟ್ಟಿಂದೆ ಐಗ ಪುದಾರ ಅನ್ ಬೆರು ಅಂತ ಯಾನ್ ಬನ್ನಿ ಇತ್ತೆ ಎಂಚಲ ನಿಕುಲ್ ಬೇಲೆ ಮಲ್ಪೋರತ ಒಂಚೂರು ಜಾಸ್ತಿ ಕೊರಕ ರಾತ್ರಿ ಎಡ್ಲ ಒಟ್ಟು ಕುಲ್ಲುಲೆ ನಿಕುಲ್ ಇರುವೆರ್ಲ ಮುಲ್ಪ ನಾನುಲ್ಲ ಇರ್ಲ ಆಯನೊಟ್ಟಿಗೆ ಆಯನ ಬಡಿದಿ ಆಯನೊಟ್ಟಿಗೆ ಜಾಲು ಹೇಳ್ಬೋದು ಆಯನೊಟ್ಟಿಗೆ ಎನ್ನ ಕಂಡರೆ ಇದು ವಿಷಯ ಗೊತ್ತು ಒಟ್ಟು ಬಿಸತಿ ಮಾಡಿ ಎಂಗ್ಳು ಮರ್ಯಾದೆ ಕಟ್ಟು ಬದುಕುಜೆ ಒಳ್ಳಾಡು ಕಟ್ಟುಪುಂಡಿ ನುಪ್ಪು ಬಡದು ಒಟ್ಟು ಮರ್ಯಾದೆ ಕಟ್ಟು ಬದುಕುಣ ಟಿಕೆಟ್ ಆಯನೊಟ್ಟಿಗೆ ದನಿ ಇಂದು ಕಂಡನೆ ಬಣ್ಣಗ ನೆನಪಂಡು ನಮ್ಮ ಬಜ್ಜೆ ಪರಂದರೆ ಶುರು ನಮ್ಮ ಪಂಡ ಒಂದೆತ್ತ
ಬಜ್ಜಿ ಪರಂದಾರೆ ಶುರು ಆತುಂಡು ಕಣ್ಣನೆ ಕೊಂಜಿ ಲೆಸಂ ಬರ್ಪಾರ ಎಲ್ಲೆ ಮುನಿ ಎಪ್ಪರ ಈರ್ನ ಕಣ್ಣ ಅರೇನು ಜುವ ಕಾಡಿಂಡಲ್ಲ ಇದೇ ತೋಟ ಬರ್ರೆ ಪ್ಯಾಂಪುಡೆ ಬಚ್ಚಿ ಆ 2-3 ಸರ್ತಿ ಬಣ್ಣಗಲ ಇರ್ನೊಟ್ಟಿಗೆ ನಿಂಗದು ಮಕ್ಕ ಇಲ್ಲ ಮತ್ತೆ ಗಲಾಟೆ ಮಲ್ಪುನಿ ಪಾತೇರ್ನಿ ಬೊಡ್ಚಾಂದಿನ ಮತ್ತೆ ಪಾತೇರ್ನಿ ಆ ರೀತಿನ ಒಂಜಿ ದಿನ ತತ್ತು ಪಾತೇರನ್ ಪರ್ದು ಬತ್ತೇರ್ನ ಬೊಡ್ಚಾಂದಿನೇ ಪಾತೇರ್ನು ಅವ್ರು ಈಗ ಇದೇ ಬರ್ರೆ ಅಲ್ಲಿ ಯಪ್ಪ ಈರೆಡೆ ಎಂಕ್ಲೆ 7 ಗಂಟೆ ಇರ್ದ ಪಕ್ಕ ಎಂಕ್ಲೆ ಪಾತೇರ್ಜ ಮಕ್ಕ ಆಯ್ ಬತ್ತದು ಎಂಕ್ಲೆ ಇಲ್ಲ ಲಗದೆ ಬೊಕ್ಕ ಏರೇನು ಲೆಪ್ಪುನು ನಮ್ಮ ಏರೇನು ಲೆಪ್ಪುನು ಆರಡಕ್ಕೆ ಏನೋಡ ಯಾನು ಮುಕ್ತೆ ಸರ್ ಅಡ್ಡ ಎರಡಕ್ಕೆ ಎಲ್ಲಿ ಆರೆ ಕೊಯ್ಯಾಡ್ಬೋದು ಆರ್ನ ಸುಮಾರು ಜನ ಉಳ್ಳಿರ ಆರ್ನ ಬಾರಿ ಎಡ್ಡೆ ಉಂಡು ಎಡ್ಡೆ ಉಂಡ ಹೆಂಗ್ ಗೊತ್ತುಜಿ ಇದಕ್ಕೆ ಆರ್ನ ಬಂಡ ಮರನಿ ದೇವಸ್ಥಾನದ ಉತ್ಸವ ಬರ ಇತ್ತಿನ ಮಲ್ಲ ಬೋರ್ಡ್ ಬರ ಇತ್ತಿನ ಸಾದಿಡ್ ಬನ್ನ ಆರ್ನ ಫೋಟೋ ಬರ ಇತ್ತಿನ ಆರ್ನ ಪುದರ್ ಬರ ಫೋಟೋ ಬರ ಇತ್ತಿನ ಹಂಗೆ ಜಾತ್ರೆ ದಪ್ಪ ಪಾಡು ಇರುತ್ತೆ ಅಂದ ಆರ್ನ ಜನ ಉಪ್ಪು ಆರು ಕಾಸು ಕೊರ್ಪೇರು ಬೋರ್ಡ್ ಪಾಡ್ಪೋರು ಅಂದ ಇತ್ತೆ ಪರಂದಾರ ಸುರ್ರಾತನು ನಮ್ಮ ಒಂಜಿ ವಾರದೊಳಗೆ ಪಡತ ಒಂಜಿ ವಾರದೊಳಗೆ ತೆಪ್ಪೊಡು ಇದ್ದಿನ ಬಜ್ಜೆ ಪೂರ ತಾಳ್ದೆ ಪೋಪುಂಡು ತಾಳ್ದು ಬೋಣರ್ತೆ ಕೆಲವು ಮತ್ತೆ ಆಯ್ದ ಉಂಡ ನಾನು ಇಡಲ್ಲ ಬಜ್ಜೆಗೆ ಪುನಃ ಜನ ಉಂಡ ಅವ ಅರ್ಧಣಿಗೆ ನೋಡತ್ತೆ ಅರ್ಧ ದಂಟ ಎರಡಗೆ ನೋಡಿ ಬೇರೆ ಸಾಂತಕನ ಕಂಡನೆರಗೆ ಮುಚ್ಚಿಮೆ ಬಾಯಿ ಆರನೇ ಬುಡ್ಚಿ ಅರೆ ಒಂಚೂರು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ನಮ್ಮ 7 ಗಂಟೆ ಹಿಡಿದು ಬಕ್ಕ ಅರೆ ಪೊಕ್ಕಡೆ ಯಾರ ಪಂಡು ಕೊಡ್ತಾರೆ ನಮ್ಮ ಇಟ್ಟಿಜ್ಜ ನಮ್ಮ ಇತ್ತನ್ನೆಲ್ಲ ಒರಿಯೇನೆ ಇರುವರಿಜ್ಜ ಈ ಬಗ್ಗೆ ಬೆಚ್ಚಾರ ಪಾತೇರ್ನ ಇಡೀ ದಿನ ಮರ್ಲೇರ್ಲೇಕ ಪಾತೇರೊಂದು ಪುನಿ ಮಾತ್ರ ಒಂಜಿ ಕಣ್ಣು ದಿವೋಡು ಅವೇ ಏಕಡೆ ಪಂಡೆ ಆತ ಬಚ್ಚಿನ ದುಟ್ಟು ಬಜ್ಜೆ ಹೂವು ತಿನ್ಪೆ ಬಣ್ಣದ ಎಂಕ್ ಒಂಚೂರು ಆವಡವು ಅದೇ ಈಚ ನಾವು ಎಂಕ್ ಲಾಸ್ ಅತಿ ಇದೊಂದು ಬೆಲೆ ಅನ್ಪಾಡ್ದೆ ಈಗ ಯಾಪ ಬಜ್ಜೆ ಕೈ ಪಾಡು ಎಂತ ಒಂದು ಶಾಂತಕ್ಕ ಏತು ಪಾಲೆ ಅಲ್ಪ ಪೂರ ಬೂಡ್ದು ಹಾಲಾತಂಗೆ ಎಂಚಿನ ಮಲ್ಬಾರ್ ನಿಕ್ಕುಲು ಎಂಚಿನ ಮಲ್ಬಾರ್ ಮಾರಂಡ ಎಂಚಿನ ಬಿಲೆ ಉಂಡು ಗೊತ್ತು ನನಕ್ಕೆ ಅಂದನ್ನ ಗೊತ್ತುಂಡನ್ನ ಅಲ್ಪ ನುಂಗುದು ಬೋಪನ ಪೊಡ್ಚಿ ನಾನು ಇಂಚಿ ಕಂತಿ ನಾವು ನಾಯಿಗೆ ಹರ್ಕಂಜಿ ಮೈಪಾರ ಅಲ್ಲ ಆಪುನ ನಾಯಿಗೆ ಹರ್ಕಂಜಿ ಗತ್ತು ಅವ್ಲು ಇತ್ತಿನ ಪೂರ ಪೆಜ್ಪಾಲೆ ಪೂರ ಪೆಜ್ಜೋಡವು ಹೇಗೆ ಮಾರೋಡು ಕಾಸು ಮಾಡ್ಬೋಡು ಅಂದ ಅವ್ರು ಈರು ಪಾತೇರೋಡು ಅಲ್ಪ ಅವು ದೇವಸ್ಥಾನದ ಒಣಚುಗ್ ಮತ್ತ ಬಟ್ಟೆಲ್ಲ ಆಪುಂಡವು ಆಪುಂಡು ಒಂಜಿಗೆ 500 ರೂಪಾಯಿ ಕೊರ್ಪೇರು ನಾರಾಯಣರ ಕೇಂದ್ರ ಪಾತಿರ್ಲಿ ಒಂಜಿ ಸಾವಿರ ಮರಂಡ 5,000 ತಿಕ್ಕೊಂಡು 5,000 ಬರಂಡ 250 ರಿಯಲ್ ಆಯ್ತಾ ಕ್ರಯ ಇಂಕ್ ಬರ್ತಾನ ಮಾರು ನಿಕ್ಕಲತ್ತಿ ಕಾಸ್ತಿತ್ತು ನೀನು ಪಾತೇರ್ ನಾನು ತೂಕ ಬೇಗ ಹೋಲ ನಾನು ಆಯೇ ಅವಳು ಚೂರು ತೂಲಿ ಅಲ್ಪ ಬಜ್ಜೆದ ವಿಷಯ ಒಂಚೂರು ಜಾಗ್ರತೆ ಹಾ ಬರ್ಬೇ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬರ್ಬೇ ಚಾ ಬರ್ದು ಬರ್ಬೇ ನಿಖುಲ್ ಚಾ ಪರಿಹಾರ ಇಜ್ಜಪ್ಪ ಎಂಕಲ್ ಕಾಂಡೇನೆ ಬರ್ತಾತ ಕೊಯ್ಪುಣನೆ ಆತ ಹೋಯ್ತೋಯ್ತದ ಆಯ್ದ ಉಂಡ ನಾನು ಇಡಲ್ಲ ಬಜ್ಜೆಗೆ ಪುನಃ ಜನ ಉಂಡ ಅವ ಅರ್ಧಣಿಗೆ ನೋಡತ್ತೆ ಅರ್ಧ ದಂಟ ದನಿ ಯಾನು ದನಿ ಎರಡಗೆ ಚೂರು ಈರನ ಕಂಡನೆ ದನಿಂದ ಲೆಪ್ಪುನತೆ ದನಿಂದ ಲೆಪ್ಪು ಅಂದ ನೀ ಮುಲ್ಪದೆ ಸರಿ ಮಲ್ಪುನಿ ಆ ಕಡೆ ಮೂಲ ಇನ್ನು ಸರಿ ಮಾಡಿದರು ಅವು ಕಟ್ಟಾತು ಈಗ ಯಾಪ ಬಜ್ಜೆ ಕೈ ಪಾಡು ಎಂತ ಒಂದೇ ಪುಡಿ ಅಂದ ಎಂತ ಸಮಾಪುಣ ಕೊರ್ಪಾರೆ ಹೆಜ್ಜೆ ಪುಯ್ ನಮ್ಮ ಪುಯ್ ಬಲಿ ಚಿಚ್ಚವು ಮುಖ ಎರಡರಲ್ಲಿ Be like Bola.